ಹಿಂಗೆ ಮೊಕಲ್ ತೂರಂಗೆ ಹಿಂಗೆ ತಿಳಿ ಬರ್ ಬಲ್ಲೆ. ಹಾಯ್, ನಮಸ್ತೆ. ಮಸ್ತ್ ದಿನದ ಅಕ್ಕ ಒಂಜಿ ಕುಡ್ಲಾಟ ಬ್ಲಾಗ್ ಮಂತಂದಿಲ್ಲ. ನಮ್ಮ ಒಂಜಿ ಸ್ಪೆಷಲ್ ಜನ ಒಟ್ಟಿಗೆ ಅರ್ನ ಊರಿಗೆ ಬೈದ. ಅಂಚ ಅರ್ನ ಫೇವ್ರೆಟ್ ಕೆರೆ ತೊಜಿ ಬಂದಿಲ್ಲ. ಅಶ್ವಿತ ಎಲ್ಲಿ ಒಪ್ಪನಾಗ ಬರಂತಿನ. ಉಂದು ಎಂಕಲ್ನ ಕೆರೆ ಪುದರ್ ಪುದರ್. ಒಂದು ಕೆರೆತ ಪುದರ್ಗೆ ಅಶ್ವಿತ ಬಂಡೇರು. ಈಚೆ ಬನ್ನಿ ಅಂತ. ಅಲ್ಲೇ ಅಪ್ಪ ಪಲ್ಲೆ. ಅವಂಚಿನಿ ಪಲ್ಲಿ ಇರ್ನ ಕೆರೆ. ನೀವು ಒಂದು ಪೋಯಿನ ಸರಿ ಮಾತ ಮಲ್ಪಾಯಿನ ಒಂದು ಮಾತ ಮಲ್ಪಾಯಿನ ಪಂಡ ಎಂಕಲ. ಅರೆ, ಅಶ್ವಿತನೆ ಅರ್ನನೆ ಸ್ವಂತ ಕಾಸಿಡು. ಗಾರ್ಮೆಂಟ್. ಅಮ್ಮನ ಸ್ವಂತ ಕಾಸಿಡು. ಮಾತ ಮಲ್ಪಾಯಿನ ಗೊತ್ತು ನೇರ್ ಶಿವಕುಂಡದಲ್ಲಿ ಎಂಕಲ ಕೆರೆ ಪಂಡ ಆಸೆ ಆಗತ್ತೆ. ಇಂದೆ ಅಲ್ಪ ಪಾರ್ಕ್ ಉಂಡು ಎಂಕ್ಲೆಗ. ಅಲ್ಪ ತೋಜುನಲ್ಪ ಎಂಕ್ಲೆಗ ಒಂಥರ ಎಲ್ಲೆ ಪಾರ್ಕ್. ಶೋಕ್ ಆಪುಂಡು. ಮಸ್ತ್ ಶೋಕ್ ಉಂಡು, ಮಸ್ತ್ ಗುಂಡಿ ಉಂಡು. ದುಮ್ಮ ಅಶ್ವಿತ ಸ್ವಿಮ್ಮಿಂಗ್ ಮಂತಂತಿನ ಜಾಗ. ಸ್ವಿಮ್ಮಿಂಗ್ ಮಲ್ಪರ ಪೋಂಡ ಬುಡ್ಪೇರ ಪನ್ಲೆ ಇಲ್ಲ. ಸ್ವಿಮ್ಮಿಂಗ್ ಮಲ್ತ ಮಲ್ಪರೆ ಇಜ್ಜಿ. ಇಂದು ಗೊತ್ತಿಪ್ಪು. ಇಂದು ತೋಜಿ ಪೌಡಿಗೆ ಇಂದು ಮುಳ್ಳು, ನಾಚಿಗೆ ಮುಳ್ಳುದ ದೈ. ನಾಚಿಗೆ ಮುಳ್ಳು. ಒಮ್ಮೆ ಮುಟ್ಟದಿಯಾ, ಮುಟ್ಟದಿಯಾ? ಇಂದು ಗೊತ್ತುದಯ ಮಂಗ. ಅವು ಗೊತ್ತಿಜ್ಜಿರೆ ತೋಚ್. ಹೆಂಗ್ ಗೊತ್ತು ತುದ ಬರಿತ. ಇಂದು ಓಲೆ ಹಿಮಾಲಯ ಪರ್ವತದ ದೈ ತೋಜಿ ಪೈರಂಚ ಮಂತಂದಿಲ್ಲ. ಇಜ್ಜಿ, ಅವು ಮಸ್ತ್ ಮರ್ದದ ಗಿಡ ಅಂದ್ ಪನ್ಪೇರ್ ಆಯ್ತಾ. ಓ, ನಾಚಿಗೆ ಮುಳ್ಳ. ನಾಚಿಗೆ ಮುಳ್ಳು. ಅವು ಗೊತ್ತಿಜ್ಜಿ. ಅವು ಎಂಚಿನ ಆಯ್ತಾ ಬೇರ್ದ್ ಆಯ್ತಾ ಬೇರ್ದ ಇಂಚಿನ ಮೂಲವ್ಯಾಧಿಗೆ ಹಾಪುನ ಪನ್ಪೇರ್. ಅಂದೆ. ಹಾ, ಅವು ಹಿಂಗ್ ಗೊತ್ತು. ಅವು ಎಂಕ್ಲೆ ಗೊತ್ತಿಜ್ಜ ಅಂದ್ರೆ ಅನ್ನ ನಾಚಿಗೆ ಮುಳ್ಳು ನಮ್ಮಲ್ಪಲ್ಲ ಆಪುಂಡು. ನೇ ಅಲ್ಪ ತೂಲೆ. ಹಾ, ಅಂದ ಅಂದೆ. ಇಂದೇ ಅಲ್ಪ ತೂಲೆ ಅಶ್ವಿತನ ಕುಡೊಂಜಿ ಕೆರೆ. ಸ್ವಾತಲ. ಇಲ್ಲಿ ನೋಡಿ. ಅವು ಶೋಕುಣ್ಣತೆ. ಮಸ್ತ್ ಶೋಕ್ ಉಂಡತೆ ತುಯರೆ. ತುಲೆ ಐತ ಮಿತ್ತು ಪೂ ತುಲೆ. ಗೊಂಗ, ಧ್ಯಾನ ಗೊಂಗ. ಎನ್ನನ್ ಜೂಮ್ ಮಲ್ಪ ಚಂಚಿ ಜೂಮ್ ಮಲ್ಪ. ನೇ ನೇ, ಅವೇ ಅವೇ ಕಲ್ಲು. ಎಂಕಲ್ ದುಮ್ಮಿ ಎಲ್ಲಿಯಪ್ಪುನಾಗ ಮಾತ ಪೋದು ಅಲ್ಪನಿ ಕುಲ್ಲೊಂದಿತ್ತ. ಹುಯ್ಕಿ. ಅಲ್ಪನಿ ಅಲ್ಲಿ ಅವೇ ಕಲ್ಲು. ಕಾಂಡಲ್ ಹಾಕಿದ ಕುಲಂತಿ. ಒಂಜಿ ಪರ್ನು ಮಾತ ತಿಂದ್ರೆ ಪೋಂದಿತ್ತ. What is this? ಮೆಲ್ಲ ಮಾರೆ, handle with care. ಅವು specially made for Ashwita. ಮೆಲ್ಲ ಮೆಲ್ಲ ಓಪನ್ ಅನ್ಪ್ಲೆ. ಸರ್ಪ್ರೈಸ್ ಎಂಚಿನ ಸರ್ಪ್ರೈಸ್? ನಂಗೆ ಗೊತ್ತುಂಟು ಎಂತ ಅಂತ ಅದು. ಮೆಲ್ಲ ಓಪನ್ ಅನ್ಪ್ಲೆ ಅಶ್ವಿತಾ. ಅವಿರ್ನ ಫೇವ್ರೇಟ್ ಊರು ಹಿಡ್ದು ಬೈದೀನಿ, ಫೇವ್ರೇಟ್ ಊರು ಹಿಡ್ದು ಬೈದೀನಿ. ಸತ್ಯ? ಹಾಂ, ಚೆನ್ನೈ ಹಿಡ್ದಿಯೇ, ಮಹಾಬಲಿಪುರಂ ಹಿಡ್ದು ಬೈದೀನಿ. ನಂಗೆ ಗೊತ್ತಿತ್ತು. ದಾದೆ ಯಾನೆ. ಅವಿರ್ನ ಮಹಾಬಲಿಪುರಂ ಹಿಡ್ದು. ಹೊಲ್ತಲ ಹೊರಡು ಬತ್ತಿನತೆ. ಇನಿ ಆ ಗುರುವಾರಲ ಒಂಜಿ ದಿನಲ ತಪ್ಪಂದಾನೆ ದೀಪ ದೀಪ. ಈ ಗುರುವಾರ ಇಂಕ ತಿಕ್ಕಿ ಜಾನ್. ಮೇರೆ ನಮ್ಮ ಪ್ರತಿ ಸಲ. ತಿಕ್ಕಿ ಜಾನ್. ಇನಿಯ ಫಸ್ಟ್ ಟೈಮ್ ಎನಿಯೊಂದಿತ್ತಾನೆ ಇನಿಕ್ ಇಲ್ಲ ಅಮ್ಮನೆಲ್ಲ ಅಡುಲ್ಲೆ ಇಲ್ಲಡು. ಲಕ್ಲಿರು ಬುಲಿ. ಬುರ್ದು ಗೊತ್ತಿತ್ತತೆ ಏನೊಂದಿತ್ತಾನೆ. ಇನಿ ಎನ್ನ ಅಣ್ಣೆ ಹಂಡೆ ಕಾಂಡೆ ಇನಿ ಗುರುವಾರ ತಾನು ನಿಕ್. ಐಕ್ ಇಲ್ಲಡ ಮಕ್ಕಳು ಪೋ ದೀಪ ದೀಪ ಇರಿಂದ ಅಂಡೆ ಎಂಕ ಈ ಒಂಜಿ ಗುರುವಾರ ತಿಕ್ಕಿತ್ತಿಲ್ಲ ಇನಿ. ಈ ಪೊಂಜು ತುಳಿ ಬುಲಿ ಮಂಗನ್ನ. ಇಂಚಿನ ಸರ್ಪ್ರೈಸ್ ಉಂದು ದಾಯ್ ಬಲ್ಲೆ ಯಾನು ಮೂರ್ತಿ ಪತ್ತಂ ಬೈಜಿ ಏಪಲ ಎನ್ನ ಮುಟ್ಟನೆ ಎಪ್ಪುನು ಮೂರ್ತಿ. ನಂಗೆ ಗೊತ್ತಿತ್ತು ಅದು ಶೇಪ್ ನೋಡಿ. ಅಲ್ಲಿ ಅಲ್ಲಿ ಅಲ್ಲಿ. ಸಾಯಿ ಬಾಬಾ, ಸಾಯಿ ಬಾಬಾ, ಸಾಯಿ ಬಾಬಾ, ಸಾಯಿ ಬಾಬಾ. ಅವು ತೂಪುಂಡು. ಲೇ ಒಂಜಿ ಗುರುವಾರ ಎಂಕ್ ತಿಕ್ಕಂದೆ ಇನಿ ಎಂಕ್ ತಿಕ್ಕದು ತಿಕ್ಕಿದೇರು. ಚಂದ ಉಂಟಲ್ಲ? ಮಹಾಬಲಿಪುರಂ ಹಿಡ್ದು ಬೈದೀನಿ. ಮಹಾಬಲಿಪುರಂ ಚೆನ್ನೈ ಎನ್ನ ಫೇವ್ರೇಟ್ ಊರು. ಎಂಕ್ಲು ಇತ್ತಿನ ಊರು 80 ವರ್ಷ ಇತ್ತ ಧ್ಯಾನ ಕೊಡು ಇದು. ಬರ್ಸ ಇಪ್ಪುಂಡು. ಬರೇ. ಸೊ ಅಶ್ವಿತನ ಇಲ್ಲಾಗ ಬತ್ತಂಡು ಬಾಲೆ ದಂಡಾರೇನು ಬುಲಿಪದಂಡು ನನ್ನ ಬೇಲೆ ಅಂಡು ನನ್ನ ಪಿದರುನು ನಾನು ಇಲ್ಲಡ್ಬೋದು ಕಣ್ಣೀರು ಪಾಡುವ. ಪಾಡುವೆ ಪಾಡುವೆ ಪೂರ ಬುಲಿಪ್ಲೆ. ಫೈನಲ್ ಅದು ನಮ್ಮನೆ ಇಲ್ಲಾಗ ಗುರುವಾರ ದಾನಿ. ಒಂಜಿ ಗುರುವಾರ ತಪ್ಪಂದೆ ನಾನು ದೀಪದಿ ಒಂದಿತ್ತೆ. ಈ ಗುರುವಾರ ಇಂಕ್ ಮಿಸ್ ಮಂತೆ. ಮಿಸ್ ಮಲ್ತಿತ್ತೆ. ಆಂಡ ಏನ ಫ್ರೆಂಡ್ ಬತ್ತದು ಎಂಕ್ ತೊಲೆ ಗುರುವಾರ ದಾನಿ ಯಾನ ಇಷ್ಟ ಮಲ್ತಿನ ಚೆನ್ನ ಹಿಡ್ದು ಜೊತೆ ಬತ್ತದು ಕೊಡ್ತೀರಿ. ಫೈನಲಿ ಸಾಯಿಬಾಬಾ ನಮ್ಮನ ಕೈ ಟುಲ್ಲೇರು ಇಲ್ಲ. ಖುಷಿ ಆಗುದು. ಎಂಚಿನ ನೋಡು. ನಾಲವ ನೋಡ್ತಿ ತಿಳಿಪ್ಲೆ ಅತಿ. ಸರ್ಪ್ರೈಸ್ ಮಿತ್ ಸರ್ಪ್ರೈಸ್ ಇಂಕ್ ಇನ್ನೊಂದನೆ ಬತ್ತಿನ ಸಾಯಿಬಾಬಾ. ಈ ಚಂಡೆ ಪಾಡ್ಲಿ. ನಾನು ಫಸ್ಟ್ ಓಕೆ, ಟಾಟಾ, ಬಾಯ್. ಆತೇನ? ಆತೆ ಬರ್ಸೆಗೆ ದಿನ ಜಾಸ್ತಿ ಪಾತ್ರ ಅಂತ ಚಂಡಿ ಹಾಕ್ತೀರ ಐಕೆ. ಇಂಗ್ಲಿಗೆ ಸೆಂಡ್ ಆಫ್ ಕೊಡು ನನ್ಗೆ. ಟಾಮಿ ಬಾಯ್ ಟಾಮಿ. ಪಾಪ ಬರ್ಪುನು ತಿರವಡಿ ಅಂಚಿ ಸೈಡಿಗೆ.